ಹಾಯ್ ಮಾತರಿಗ್ಲ ಮಾತೆರ್ಲ ಎಂಚೊಲ್ಲಾರು. ಇನಿ ಮೂಜಿನ ದಿನ ಜೋಕ್ಲೆಗ್ ರಜೆ. ಮೂಜಿ ಅತ್ತ್, ಇನಿ ನಾಲ್ನೇ ದಿನ ಅಂದ್. ಇನಿ ನಾಲ್ನೇ ದಿನ, ಕೋಡೆಗ್ ಮೂಜಿ ರಜೆ ಆಂಡ್. ಇನಿ ಸಂಡೆ, ಎಂತ ರಜೆನೆ. ಇನಿ ಮಾತ್ರ ದೊಂಬು ಕಾಯ್ದುಂಡು. ಇಂಚಾನೆ ಇತ್ತುಂಡೆ ಅವು ಸ್ವಾಮಿ ದೇವರೇ. ಎಲ್ಲ ಒಂಜಿ ಸ್ಕೂಲ್ ಇತ್ತದ್ದು ಎಕ್ಸಾಮ್ ಮುಗಿಂಡೆ ಅವು. ಕೋಡೆ ರಾತ್ರಿ ವಾ ಬರ್ಸ ಆಯ್ತು. ಇಡಿಟ್ ಒಂಜಿ ತೆಡ್ಲು ಬೈದ 2 ಗಂಟೆಗ್ ಡಿಮ್ ಡಿಮ್ ಒಂದು. ಒಮ್ಮೆ ವೀಡಿಯೋ ಮನ್ಪರ್ಸ ಒಮ್ಮೆ ಕೈಟ್ ಕುಲ್ಲು. 2 ಗಂಟೆಗೆ ಒಂಜಿ ಮಲ್ಲ ತೆಡಿಲು. ಎಂಕ್ಲ ಈ ತಾರೆಗೆ ಹಾಕುದನ್ಗೆ ಎನ್ನ ಮಗಲ್ ಪನೊಂತಲ್ ದಾದಾ ತಂದೆ ಚಿನ್ನ ತಾರೆ ನೆಕ್ ಇತ್ತೆ ಗೊತ್ತಾಪುಜವು ಹಾಕುದು. ಹಾಂ, ಆಯ್ತಾ. ಎಂಚಿನ ಸೌಂಡ್ ಆತನತ. ನೆನ್ನ ಕಟ್ಟಂಜಿ ಉಮಿಲ್ ಕುಲ್ದನ್ ಬೇಕಲ್ಲ. ತೂಲಗೆ ಕ್ಯಾಮರಾ ಪತ್ತುನ ಮೊಬೈಲ್ ಮೊಬೈಲ್ ಪತ್ತುನ ಕೈಟ್ ಕುಲ್ಲುನು. ಇತ್ತ ಮೊಬೈಲ್ ಬೂರ್ತದೆ. ಅಣ್ಣರೇ, ಬೊಲ್ಕಿರ್ ಕಾಯ್ದನೆ. ಎಲ್ಲ ಎಕ್ಸಾಮ್ ಇಪ್ಪೋಡು. ಲಕ್ಕಿ ಲಕ್ಕಿ. ಹಾಂ, ಆಯ್ಕೆ ಬನ್ನಿ. ಮೂಜಿ ಎಲ್ಲ ಕೋಡೆ ಬುಕ್ಕೆ ಮುಟ್ಟಿ ಇಜ್ಜತ್ತ. ಬಯ್ಯಡ ಒಂದು ಚೂರು ಆತ, ಒಂಜಿ ಅರ್ಧ ಗಂಟೆ. ಇನಿ ಇನಿ ಇತ್ತೆ ಮೂಜಿಲ ರಿವಿಷನ್ ಮಂತದ್ದು ಆಂಡ ಮಾತ್ರ ಬರ್ತಡೆ ಪೋರೆ ಬಿಡ್ಪಿನಿ. ಹೆಚ್ಚಿನ ಅಕ್ಕ ಪಾಡ್ ಬರ್ತಡೆಗೆ ಈ ಕುಲ್ಲು. ಇನ್ನೊಂಜಿ ಬರ್ತಡೆ ಉಂಡು ಎಂಕ್ಲೆಗ್. ಎಡ್ಡೆ ಟ್ಯೂಷನ್ ಬರ್ಪಿನ ಪೊಣ್ಣನ ಬರ್ತಡೆಗ್ಲ ಇದೆ. ಕೇಂಡತ ಬರ್ತಡೆ ಪೋಡ. ಮೂಜಿಲ ಆವ್ದ ಆವಡಿತ್ತೆ. ಲಕ್ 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 ಪೋ. ಎಂಕ್ಲೆಗ್ ಚಾಕ್ ಪುಂಡಿ ಎನ್ನ ಚಾಲ ಪುಂಡಿಲ. ನಾನು ಚಪ್ಪೆ ತಿನ್ಪುನು. ಮೊಕ್ಲೆಗ್ ಕೋಡೆದ ಒಂಚೂರು ರಸ ಉಂಡು. ಮೊಕ್ಕಿತ್ತೆ ಮೀನ್ ದೆತ್ತೊಂದು ಮೀನ್ದ ಹಾಲು ಕೇಳೊಂದುಂಡು. ಆ ಸೈಡ್ ಆತ್ ಬತ್ತೆರ ಪ್ರಿಯನ. ಇಜ್ಜಿ, ನನ ಬರೋಡಾರ್. ಹೀಗೆ ಪೂರ ಬಾರ್ದನ್ನತ. ನನ್ನ ಪೂದೆಪ್ಪರ ಬಾಕಿ ಉಂಡು. ಅಡಿಗೆ ನೂಲಿ ಹಾಕೊಂಡು ಎತ್ತಿಜಿಲ್ಲ. ಅಡಿಗೆ ದಂಡು ಬೈತು. ತಿರ್ತದೆ ಇದನ್ನ. ಹ್ಮ್, ನಂಜೋರಿ ಬಿತ್ತು. ಸಕ್ಕರೆ ಬೇಜಾರಾಗ್ತದೆ. ಎಂತಾರದ ಉಂಟೆಲ್ಲ ಬಾರ್ದು. ರೋಡ್ ಆತಿಂತೋಲಿಗೆ. ನೆಟ್ ಅವ್ಲು ಕುಲ್ಲ ಅವ್ಲು ಅವ್ಲು ಲ್ಯಾಂಡ್ ಆವ. ಸೀದಾ ಪೋವಾತ ಐಟೆಲ್ಲ. ವಾಮಜಿ ವಾಮಜಿ ಆಗ್ತದೆ. ಫುಲ್ ಫುಲ್ಲು ತೇರದ ಕಾಯಿ ಮುಗಿಂಡತ. ತಿತ್ತುಂಡು. ಅವು ಖಾಲಿ ಆಂಡ್. ಒಂಜಿ ರಡ್ಡ್ ಉಂಡು ಅಲ್ಪ ಅಲ್ಪಲ. ಸ್ವಲ್ಪ ದಿತ್ತಿನದೇ. ದಾದನ? ಆದಿಪ್ಪುಡು ಮುರಣಿ. ಅವು ನಮ್ಮ ಅಲ್ಪ ದೊಡ್ಡ ಕಂತಿತ್ತೆರ ತಬ್ಬಲಿಗೆ ದೈ ಪೂರ ನೆಟೆ ಹಾಕ್ತೇವೆ. ಮಣ್ಣು ಪಾಡ್ದಿತ್ತೇವೆ. ಮಣ್ಣು ಪೂರ ಬರ್ಸಾಗ ಪೋತು ಮುದೆಲ್ಲ. ಇದೊಂದು ಒಮ್ಮಿಲ್. ಅಲ್ಲ ಅಲ್ಲ ಅಲ್ಲ, ಅದನ್ನ ಪೋಯಿಲ್. ನೆಟೆ ಉಂತವರ ಆಪುಂಡಾರ ಈಗ. ಇಂಚಿ ಬರ್ತೀವಿ. ಇಂದ ಗೆಂದಲ್ಲಿ ಬಣ್ಣ ತುಲಾಗಿ ಎಲ್ಲೋ ಕಲರ್. ಎಲ್ಲೋ ಕಲರ್ದ. ಗೆಂದಲಿ ಗೆಂದಲಿ ಗೆಂದಲಿ. ಐಟ್ಲ ನೆಟ್ಟೆ ದಾದ ಡಿಫ್ರೆನ್ಸ್? ಅವು ತಂಪುಗೆ, ಹೆಲ್ತ್ಗೆ ಹೆಲ್ತ್ಗೆ. ಜಾಂಡೀಸ್ ಪೂರ ಬರ್ತದೆ. ನಾವೇನು ಪರಿಹಾರ ಅಂತೇವೆ. ಇಂಚ ನಾರ್ಮಲ್ ಇರ್ದ. ತಂಪು ಜಾಸ್ತಿ ಇಂಥದ್ದು. ಬೊಕ್ಕ ನಾಗದೇವರ ನಾನು ನಾಗರ ಪಂಚಮಿ ನನ್ನ ಸೇಲ್ಗೆ ಜಾಸ್ತಿ ಅವೇನೆ ಬಿತ್ತೇವೆ, ಆರೆಂಜ್. ಕುಡುಪದ ಅಲ್ಪ ಪೂರ ಒಂದು ಬೇತೆ. ಐಕ್ ರೇಟ್ ಜಾಸ್ತಿ ಇಪ್ಪು, ಡಬ್ಬಲ್ ಇಪ್ಪುನು ಎರ್ದ್. ಈ ಬೊಂಡದ ಐಕ್ ಡಬ್ಬಲ್ ರೇಟ್ ಇತ್ತು. ಇನ್ನು ಆಟಿದ ಕುಟ್ಟದೆ ಕರಿಂಗಲ ಕೆಂಜ. ಹಾ, ಕೇನುಡು ಕರಿಯಂಗಳಡ. ಚಾಮುಂಡಿ, ವ್ಯಾಘ್ರ ಚಾಮುಂಡಿ. ಹೌಲ. ಕೇಂಡಿತ್ತು ಸ್ಟಾರ್ಟ್ ಆಯ್ನ. ಇನಿ ದೊಂಬೆ ಉಂಡಾಜೆ. ಹ್ಞೂ, ಅಂಚನೆ ಪಡ್ದೆ ಬೇರೆ. ಸ್ಕೂಲು ಕೊಂಚ ರಜೆ ತಿಕ್ಕುನ ಬೊಚ್ಚ. ಮೀನು ಬರ್ತದೆ ಮಿಕ್ಸ್ ಯಾನ್ ಪಂತೇಡು ಅರ್ಧ ಕೆಜಿ ಬೂತಾಯಿ ಅವನು ಬಂಗುಡೆ ಬೂತಾಯಿ ಬೆರಕೆದಗೆ ನಂಗೆ ಬೂತಾಯಿ ಪಂತ ಅರ್ಧ ಕೆಜಿ ಅವಾರು ಪಾಡ್ದಿಪ್ಪು ಪ್ಲಾಸ್ಟಿಕ್ ರೆಡಿ ಇಂಚೆ ಬನ ಇಂಚೆ ಕಂಡು ದಾದವು ಅತ್ ಅಂದ್ರೆ ಅವೇ ಉಂಟಾರನೆ ಹಾಕುದು ಗಾಡಿಲ ಉಂಡ್ಬೇತೆ ಬೂತಾಯಿ. ಹ್ಞೂ ತೆತ್ತಿ. ಇನ್ನು ಕೆಲವು ದೆಟ್ಟು ಉಂಟು, ಕೆಲವು ದೆಟ್ಟು ಹಿಜ್ಜಿ. ಅಂತಾನೆ. ನೆಟ್ಟು ತೆತ್ತಿ ಉಂಟು. ಅಂಚ ಕೆಲವು ದೆಟ್ಟು ಉಂಟು, ಕೆಲವು ದೆಟ್ಟು ಹಿಜ್ಜಿ. ಏತ್ ಅರ್ಧನ? ಅರ್ಧ ಅರ್ಧ. ಹಾ, ಸಾಮಾನ್ಯ ಬಂಗುಡೆ ಬೂತಾಯಿ ಬೆರಕ್ಕೆ. ತೇಡೆ ತೇಡೆ. ಬೂತಾಯಿ. ಕೆಲವು ತೆತ್ತಿನಿಗೆ, ಕೆಲವು ತೆತ್ತಿಜ್ಜಿಗೆ ಮಾತೆಟ್ಲ ತೆತ್ತಿಪ್ಪ ತೆತ್ತಿತ್ತು ಟೇಸ್ಟ್ ಆಪು. ಈ ಜನಕ್ಕೆ ತಿನ್ಪುಂಡು. ದೆತ್ತೊನು ಒಂಜಿ ಒಂಜಿ ತಿಲ್ಲ ಅಮ್ಮಗ್. ಮೀನ್ದಕ್ಕಲು ಕಾಸು ಎಕ್ಸ್ಚೇಂಜ್ ಮಂತಿರ್ತ ಮೀನ್ದ ಸ್ಮೆಲ್ ತಲ್ಲ. ಹ್ಮ್. ಯಾಲ ಅನ್ಕುತ್ನ ದೆಕ್ಕ ದೀಪು ನುಂಗಾರೆ ಏಪಲ ಏತ್ ಮೀನ್ದ ರೇಟ್ ಆತೆ ಕೊರಪುನು ಅಣ್ಣಕ್ಕ ಕೈಟ್ ಮೀನ್ ಮುಟ್ಟೊಂದು ದಿಪ್ಪರಾತ. ಹ್ಮ್. ಇಂಥ ಮೀನ್ದ ಕಾಸು ತಾಗುಂಡು ಸ್ಮೆಲ್. ಆಂಡ ಪುಂಡಿ ತಿಂದು ಬರತ್ತಾ? ಎಲ್ಲ ದೆಕ್ಕಿನಿ ನುಂಗಾಡು ದೊಂಬೆತ್ತಿನ ತದೀಕ ಎಲ್ಲಿಯ ಪುಚ್ಚೆಗೆ ಕೋರಿಗೆ ಪೂರ ಲಡಾಯಿ. ರಡ್ ರಡ್ಡು ಬತ್ತೊಂದು. ಅಲ್ಲ ಅಲ್ಲ. ಅಲೆ ಮೂನೊಂಜಿ ಬೆಕ್ಕದ ನಾವೇ. ನಮ್ಮತ್ತ ಪುಚ್ಚೆ ತಿತ್ತಿಲ್ಲದ ಅಲ್ಪದ. ಅಯ್ಯ, ಅತ್ತ ಅಲ್ಲಿ ಮೀನ್ಲ ತಿನ್ಪಲ್ಲಿ. ದಾನೆ ತಿನ್ನಂದೆ ಆಪುಜ ಅಲ್ಲಿಗೆ ಮೀನು ಆಪುಜ ತೆತ್ತಿತ್ತನೆ ಮಾತೆಟ್ಲ. ಜಪ್ಪುಜಿ ಜಪ್ಪುಜಿ. ಇತ್ತೆ ತುಲ ಅವು ರಡ್ಡೆನ್ ತಿಂದಲ್ಪ ರಡ್ಡು ಬಿಸಿನ್ ತಿಂದು ಬರ್ಪುಂಡು. ಕೆಂಡು. ಮಕ್ಕಳು ತುಲ್ಲ ನೆರ್ಪಿನ್. ಅಲ್ಲ ಐಕ್ ಪೂ ಪೋಡಿನ್ ಪುಚ್ಚೆ ಕೋರಿಲ್ ಪೋಡಿನ್ ಪುಚ್ಚೆಗೆಲ್ಲ ಅಯ್ಯನ್ ಬೆರಿ ಬತ್ತು. ಆಲ್ ಬಾರಿ ಅಲ್ಲ ತೈ ಕೆಮ್ಮೆ ತೂಲೆಗೆ ಬೆಗ್ ಮೇನ್ ಒಂದು ಆತನ ಕಟ ಕೊಡ್ದು ಐತೆ. ಇಜ್ಜ ಖಾಲಿ ಅಣ್. ಇಜ್ಜೆ ಖಾಲಿಯಾ? ಅಲೆಪ್ಪು ನಾನು. ರಾಜ ತಿಕ್ಕೊಂದೆ. ರಾಜ ನೀನು ಒಂದು ಎಂತ ಮಾರಯ್ಯ. ಮೂಲು ಅರೆಪ್ಪಲ ಉತ್ಕಾರಣ ವರ್ಷ ಎಲ್ಲ ಮೀನು ದೇತೋನು ಶುಂಠಿ ಕಾಯಿ ಮುಂಚಿ ನೀರುಳ್ಳಿ ಪೂರ ಪಾರ್ದಂಡು ಪರಿಮಳ ಬರ್ತನಾರೆ. కొంచెం ಉಮ್ಮಿಲ್ ತುಚ್ಚಿನೆಟ ಹಾಕುತ್ತಿದೆ ಮೀನು ತೆತ್ತಿದ ಬುತ್ತಾಯಿ ಇನ್ನಿಲ್ಲ. ಆ ಮೆಟ್ಟು ಚೂರು ಅರೆಪ್ಪ ತೆತ್ತಿಯೇ. ತೆತ್ತಿ ಬಾಡಿಯರ. ತೆತ್ತಿ ಪಾಡಿಯರೆ ತೆತ್ತಿ ಜಾಸ್ತಿ ಇತ್ತಿ ನಾನು ದಿನ ಲಂಚನ ಮನ್ಪುಂಡು ಬೊಕ್ಕ ನೆಟ್ಟು ಪಾಡ್ನ ಫುಲ್ ಮಿಕ್ಸ್ ಆಡ್ನ ತಿಕ್ಕುಜವು ಅದಕ್ಕೋಸ್ಕರ ತೆತ್ತಿನ ಈ ಸೈಡ್ ಪಾಡ್ದ. ಎಂಕಿಂಚಿನ ತೆತ್ತಿ ಮಸ್ತ್ ಮಸ್ತ್ ಇಷ್ಟ. ಜಿಂಜ ತಿಕ್ಕೋಡು ಒಂದು ಅರ್ಧ ಕೆಜಿ ಪೂತ ಇದ್ದ ತೆತ್ತಿ. ಒಂಜಿ 2 ಕೆಜಿ ಮಾತ ಬೂತಾಯಿ ಫಂಕ್ಷನ್ ಮಾತ ಇಂಚ ಕನಪೆರತ ಐತ ತೆತ್ತಿ ತಿಕ್ಕೊಡು. ಇಂಚಿನ ಹೋಟೆಲ್ ದಾಕುಲು ಮಸ್ತ್ ಮೀನು ಕನಪೆರತ ಐತ ತಿಕ್ಕೊಡು. ಇತ್ತ ಹೋಟೆಲ್ ದಾಕುಲ ಕೊರ್ಪುಜೆ ದಾಯೆ ಪಂಡ ಸಪರೇಟ್ ಕಜಿಪು ಮಂತದ ಸೇಲ್ ಮನ್ಪೆರ್ ಅಕುಲು. ಇತ್ತೆ ಅವು ಮಸ್ತ್ ಡಿಮಾಂಡ್ ಆತೆ ತೆತ್ತಿಗ್. ಮುಂಚಿ ಅಂಚ ಪೂರ ಮನ್ಪೆರ್ ಅಂಚ ತಿಕ್ಕುಜಿ. ದುಂಬು ಎಂಕ್ಲೆಗ್ ಹೋಟೆಲ್ ಇತ್ತಂಡ್ ಅಂಚ ಎಂಕ್ಲು ಮಂತೊಂದಿತ್ತ ಮೀನ್ ಫ್ರೈ ಬೂತಾಯಿ. ಅಪಗ ತೆತ್ತಿ ಇಲ್ಲಡೆ ಕಜಿಪು ಎಂಕ್ಲೆಗ್ ಬಯ್ಯಗ್ ಇಲ್ಲಡೆ ತೆತ್ತಿದ ಕಜಿಪು ಮೀನ್ನ. ಶೋಕ್ ಆತೆ. ಜಿಂಜ ಇತ್ತೊಂತುಂಡತ್ತ ತೆತ್ತಿ. ಇಂಚ. ಕಜಿಪ್ ಮಂತೊಂತಿನ? ಕಮ್ಮಿತ್ತಿನಾನಿ ಯಾನ್ ತವಡ್ ಫ್ರೈ ಮಂತೊಂದಿತ್ತೆ. ಜಾಸ್ತಿ ಇತ್ತಿನಾನಿ ಕಜಿಪೆ ಶೋಕ. ಶೋಕ್ ಆಪ್ನದೆ. ಬರ್ತ್ಡೇಗೆ ರೆಡಿ ಆಯ್ತಕ ಸರಿ ಬರತ್ತತ್ತ ಇಂದ ಲಾಯ್ಕದ ದೊಂಬತೇನಿ ನಾನು ಎಲ್ಲ ಎಂಚಿನ ಅಪ್ಪುಂಡ ನಡು ತಂಪು ಪರ ಗಾಡಿಡ ಅಲ್ಲ ರಾಜೆಲ್ಲ ಬರ್ಪೆಗೆಲ್ಲ ತೋಲೆ ಬಾಯ್. ಬಾಯ್. ಬೊಲ್ಕಿರುಂಡು ಪೋಲೆ ಪಕ್ಕ ಬಾರಿ ಲಾಯ್ಕದ ದೊಂಬು. ಒಂಜೊಂಜಿ ಲಿಲ್ಲೆ ಬಸ್ ಆತ್ಮುಂಡು ಮಲ್ಲ ಮುಗಲುಂಡು ಮಾತ್ರ ಇತ್ತ ದೊಂಬುಲುಂಡು ಕುಂಟು ಪಾಡಿದ ಧೈರ್ಯ ಬರ್ಪುಜಿ ಮೋಡ ಉಂಡತೆ. ಜೋಕುಲು ಬರ್ತ್ಡೇ ಪೋಯೆರ್. ಇನಿ ಮಧ್ಯಾಹ್ನದ ವನಸ್ಸಿಗೆ ಯಾನ್ ಒರ್ತಿ ಜೋಕುಲ್ನೊಟ್ಟಿಗೆ ಉಂದೊಂದು ಒರ್ತಿ ಉನಿಯರೆ ಬೋರ ಮಾಮಿ ಲೇಟ್ ಉನ್ಪುನ ಆರು ಉನ್ನ 2 ಗಂಟೆ ಇಂಚ ಕರಿಯುಂಡು. ಆರ್ ಕಾಂಡ ವನಸ್ ಮನ್ಪೆರ್ ಅಂಚೆ ಯಾನ್ ಕಾಂಡ ವನಸ್ ಮನ್ಪುಜತೆ ಅಂಚ ಯಾನ್ ಮಧ್ಯಾಹ್ನ 1 ಗಂಟೆ ಅನಗ ವನಸ್ ಉನ್ಪೆ. ಇನಿ ಮೀನ್ದ ಬೂತ್ ನೆಟ್ ಬೂತಾಯ್ತ ತೆತ್ತಿಡು ಉನ್ಕ ಉಂದು ಟೇಸ್ಟ್ ಆಪುಂಡು ತಿನ್ಯರೆ ಈ ತೆತ್ತಿ. ಜೋಕ್ಲೆ ರಡ್ಡಿ ಇಪ್ಪಡು ಬತ್ತು ತಿನ್ನರೆ. ರಾಜ ಗೊತ್ತಾಂಡ್ ಯಾನ್ ವನಸ್ ಕುಲ್ಯ ಪಂದ್ ರೆಡಿ ಇಪ್ಪು ಅನ್ಪಿದಾಯಿ ಪೋನಾಗ. ಒಂಜಿ ಬೂತಾಯಿ ಪಾಡೊನ್ಗ ಮೀನ್ದ ಕಜಿಪು ಮಲ್ತದ 1 ಗಂಟೆ ಅಂಡಲ ಆವಡಪ್ಪ ಲಾಯ್ಕಡ್ ಇತ್ತೊಂದು ಟೇಸ್ಟ್ ಆಪುಂಡು. ಇತ್ತೆ ತೂಲೆ ರಾಜೆಲ್ಲ ರಾಣಿಲ ರೆಡಿ ಇಪ್ಪುವೆರ್ ತೂಲೆ ರೆಡಿ ಉಲ್ಲೆರ್ ಇಡೆ ಬತ್ತುದು ಅಕ್ಲೆ ರಡ್ಡ್ ಪಾಡ್ಗ ವನಸ್ ಮೂಲಕ ಬಾಜನ ಕಟ ಕಟ ಪನ್ನ ಗೊತ್ತಾಪುಂಡು ವನಸ್ಗ್ ಬತ್ತೆರ್ ಮೊಕುಲು ಪಂದ್. ತೂಲೆ ತೂಲೆ ಕೇನೊಂದು ಬರ್ಪಿನರೆ ಉಲಾಯಿ ತೂಪಿನ ದಾದಾ ರಾಜಾ ಆ ದಾದಾ ಬೋಡು ನಿಂಕ್ ವನಸ್ ವನಸ್ ಆಯ್ ತಿನ್ಪುಜಿ ಅಲೆನ್ ತಿನ್ಪಾವನ್ ಆಲ್ ತಿಂದು ಒರಿಯೋಡು ಆಯ್ಕ್. ಬರ್ತಡೇದ ತಿಂದು ಬತ್ತು ಬಚ್ಚಿದನ್ನ ನಡ್ತೆಲ್ಲ ಸಿಟ್ ಔಟ್ ಕುಲೊಂದಾರು. ಓ ಮಿಸ್ಟರ್ ಬಚ್ಚಿದನ ಬಚ್ಚಿದನ ನಡ್ತೊಂಬತ್ತಿನ ಗಾಡಿ ಹಿಡ್ಕೊಂತ ಕೂಡ ಬತ್ತು ಗಾಡಿ ಕೊಂತಾರು. ಯಾನ್ ನಡತಂದು ಪೋಯಿನಿತ್ತೆ ಮೋಲ್ ಅರ್ಧಡ್ ಅಲ್ಪ ಅರ್ಧ. ಎಂಕ್ ಅಡೆ ಮುಟ್ಟ ಪೋನಾಗನೆ ಇಡೀ ಬೇಜಾರ್ ಜಾಸ್ತಿ. ಗಾಡಿ ಕೊನೆ ಇಟ್ಲಾಣಿತ್ತ ಮಲ್ಲ ಬರ್ಸಲ್ಲ ಅರ್ಪುಣ. ನಡತ ಅಡೆ ಮುಟ್ಟ ನಡತದ ಬೇಸ ಆತಪ್ಪ ಈ ದೊಂಬು. ದಾದ special? Biryani, mutton, chicken curry, mutton curry ಬೊಕ್ಕ ಅಂಜಲ್ ಫ್ರೈ ಬೊಕ್ಕ ಚಿಕನ್ ಚಿಲ್ಲಿ ಬೊಕ್ಕ ಕೋಲ್ಡ್ ಡ್ರಿಂಕ್ಸ್ ಶೀರಾ. ಗಮ್ಮತ್ತು. ಕೋಲ್ಡ್ ಡ್ರಿಂಕ್ಸ್ ಪರಿಯಾನ ಇಜ್ಜತ್ತ? ಯಾಕಂದ್ರೆ ಫಸ್ಟ್ ಎಂಟ್ರೆನ್ಸ್ ಅವು ಒಂದು ವಾಟರ್ ಮೆಲನ್ ವಾರ್ಮ್. ಒಂದು ವಾರ್ಮ್. ಮಲ್ಲ ಬರ್ಸಾರ್ಪುಂಡು ಎಂಚನೆಕ್ ರಾಜ ಅರಬೈ ದಿಪ್ಪಿನ ರಾಣಿ ಮೂಲುಲ್ಲಾಲ್. ಐಕೆ. ಐಕೆ ಐತಿಕೊಂದೆ ನಂದವ್ಲು. ಯಾನ್ ಮಲ್ಲಿಗೆ ದೈ ತೂಕಂದು ಟ್ಯಾರಸ್ ಬತ್ತೇನೆ ಬಯ್ಯದ ಚಾಪರ್ದು ಜೋಕುಲು ಜೈದೇರು. ಪಿರವಡು ಕತ್ತಲೆ ತುಲೆಗೆ ಫುಲ್ ಕತ್ತಲೆ ಆತನು. ದೈ ಖಾಲಿ ಖಾಲಿ ಫುಲ್ಲು ಗಾಳಿ. ಒಂದಿತ್ತೆ ಫುಲ್ಲು ನಾನು ತೆಗ್ಗಲ್ದು ಕೂಡ ಮಲ್ಲಿಗೆ ಆಪುಂಡು. ಫುಲ್ಲು ಮುಗಲ ಆತನ ಈ ಸೈಡ್. ಗಾಳಿ ಬರ್ಸ ಬರ್ಪುಂಡು ಅಂತ. ಗಾಳಿ ಸ್ಟಾರ್ಟ್ ಆಂಡ ಸೌಂಡೇ ಬೇತೆ ಒಂಜಿ ಈ ಸೈಡ್ ಇಡ್ದು. ಬರ್ಸನೆ ಬತ್ತಿನ ಒಂಜಿನ ಸೌಂಡ್ ತುಲೆಗೆ ಒಂಜಿ ಬೇತೆನೆ ಸೌಂಡ್ ಮಿತ್ತಿಡ್ದು. ಜೋಕುಲು ಅಡೇಗೆ ಜೈದೆರ್ ಬರ್ತಡೆ ಪೋದು ಬತ್ತದ ಒಂತೆ ಮೊಬೈಲ್ ತೋಂದು ಪೂರ ಇತ್ತೆರ್. 3 ಗಂಟೆ ಮುಟ್ಟ ಬೊಕ್ಕ ಕಡೆಗೆ ಜೆತ್ತೆರ್. ಯಾನ್ಲ ಚೂರು ಜೆತ್ತೆ, ನಿದ್ರೆ ಆತಜಿ, ಮೂಂಕು ಬ್ಲಾಕ್ ಆತುಂಡು. ಅಂಚ ಲಕ್ಕದ ಚಾ ಮಾತದಿಯೆ. ಯಾನ್ಲ ಮಾಮಿಲ ಮಾತ್ರ ಚಾ ಪರ್ಪಿನಿ. ಚಾ ಪರ್ದು ಚೂರು ಟೆರೆಸ್ ಪೋಯಿಂದು ಬತ್ತೆ. ಚೂರು ಬೊಲ್ಕಿರಿತ್ತಂಡು. ಇನ್ನೆಲ್ಲ ಪೂರ ಒಂತೆ ದೊಂಬು ಕಡೆಗೆ ನುಂಗುಂಡು. ಜನಟ ಜಾರು ಲಕ್ಕ ಪೂರ ಇಪ್ಪುಂಡು. ಇನ್ನು ಚೂರು ಅಡೇಗೆ ಸುಕ್ಕ ಆತುಂಡು ಜಾರು ಮಾತ. ಒಂಜಿ ರೌಂಡ್ ಪೋದು ಬರ್ಕಂದು ಬತ್ತೀನಿ. ಒಂಜೊಂಜಿ ಮುಗ್ಗೆ ಇಪ್ಪುಂಡು. ಇನ್ನು ಕಾಂಡೆ ಕೊಯ್ತು ಜಾಲು ಕೊಯ್ಕ ತೂಕ ದಾದಂದು ಬತ್ತೆ. ಬಂದಂಗನೆ ಅತ್ತಲೆ ಫುಲ್ಲು ಕಬ್ಬಿದು ಗಾಳಿ, ಫುಲ್ಲು ಗಾಳಿ. ಬಸ್ಸದ ಪನಿ ಬೂರ ಶುರು ಅಂಶೆ. ಒಂಜಿ ರೌಂಡ್ ಹಾಕದು ಪೋಯಿ ಅಂದ್ ಬತ್ತೆ. ಈತೆ 5 ಮುಗ್ಗೆ ಎತ್ತಂಡು. ಬೊಕ ಗಾಳಿ ಜಾಸ್ತಿ ಬತ್ತನ ಮೋಡನ್ ರಟ್ಟ ಉಂಡು. ಆ ಸೈಡ್ ತುಲೆ, ಆ ಸೈಡ್ ಬಿಲ್ಡಿಂಗ್ಸ್ ತೋಜಿನತೆ. ಆ ಸೈಡ್ ಮನೇಲು ನಡುಟು ಸುದೆ ಉಂಡು ಪಲ್ಗುಣಿ. ಈ ಸೈಡ್ ನಮ್ಮ ಊರು. ಈ ಮೆಟ್ಟು ಪುರಲ ಆ ಮೆಟ್ಟವು ಮನೇಲು ಬಿಲ್ಡಿಂಗ್ಸ್ ಇಲ್ಲು ಮತ್ತೆ ತೋಜಿನತೆ ಅವು ಮನೇಲು. ಇಂಚಿ ಬತ್ತನ್ ಮೋಡ ಪೂರ ಈ ಸೈಡ್ಗೆ. ಇನಿ ಒಂಚೂರು ರೋಡುಲ ನುಂಗುಂಡು. ಇಂಚ ದೊಂಬು ಕಾಯಿನ ರೋಡ್ ಅಂತ ನುಂಗುದು ಆಯ್ತು. ಒಂದು ಪೋಪುಂಡು ಜಾರು. ನಾವು ಪಚ್ಚ ಪಾಮಜ್ಜಿ ಪತ್ತುಂಡು ಒಂತ ಪೋಪುಂಡು. ಅಂಚು ಬರ್ಸ ಬರೋದುಂಡು ಆ ಸೈಡ್. ನಂಗೆ ಈ ಸೈಡ್ ಗಾಳಿ ಕೋಡಲ್ ಇಂಚನೆ ಬೈಯರ್ದೊಕ್ಕ ಗಾಳಿ ಬರ್ಸ. ಇಂಚನೆ ಗಾಳಿ ಬರ್ಸ ಕೋಡೆಲ. ಈ ತಾರೆಗೊಂದು ತೆಡ್ಲು ಹಾಕಿದ್ದೀನಿ ಕೋಡ್ ರಾತ್ರಿ. ಈ ತಾರೆ ಬಸ್ಸದ ಪನಿ ಪೂರ ಶುರುವಾದ. ವರ್ಷಗಳ ನಿದ್ರೆ. ಇನ್ನಿದಾದನ ವರ್ಷ ಲಜೆ ಇದೆ. ಎಪ್ಪಲ ಜೆಪ್ಪು ಜಾಯೆ ಅಪರೂಪ, ಭಾರಿ ಅಪರೂಪ. ಆಯ್ಕೆ ಮಧ್ಯಾಹ್ನ ನಿದ್ರೆ ಹತ್ತೀನಿ. ಇನ್ನಿದಾದನ ಅಡೆಗೆ ಜೇದೆ ನಿದ್ರೆ ಆಯ್ತಂಡ ಜೆಪ್ಪಡನ್ನು ಗುಡಿಯ. ಗಾಳಿಗೆ ಅವು ಲೀಚಿದ ಮರ ಪಿಂದುಲಿ ಫುಲ್ ಏರ್ ಅಂಜಿ ಬಲ್ಲು ಪಾಡ್ದು ಒಯ್ತಿಲಕ್ಕ ಬೀಜುನು. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತಿ ವ್ಲಾಗ್ ನೀಟಾಗಿ ಎಂಡ್ ಮಂತೊಂದುಲ್ಲೆ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ.